ಸೊ ಇಡೀ ಜಗತ್ತೇ ಜೆತ್ತಿಪ್ಪನಗ ಮಲ್ಪೆಡ್ ಒಂಜಿ ಜನ ಅರ್ನ ಹೊಟ್ಟೆಪಾಡಿಗೋಸ್ಕರ ಅರ್ನ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪನ ಒಂಜಿ ಟೈಮ್ ಇತ್ತ ಟೈಮ್ 1:30 ಲಾಸ್ಟ್ ನವಂಬರ್ ಎಂಕಲ್ ಮಲ್ಪೆ ಪೋರ್ಟುದ ಸ್ಟೋರಿ ಮಲ್ಪೆರಿಗೆ ಇಡಕ್ ಬತ್ತಿತ್ತ. ಸೊ ಪೂರ ಕೆಲಸ ಆಯ್ಬಕ್ಕ ಎಂಕಲೆ ಮಾತೆರೆಗ್ಲ ಜೋರ್ ಬಡ ಅಂಡ್ ಅದಾಗ ಈ ಹೋಟೆಲ್ ಒಂಜಿ ಎಡ್ಡೆ ಸ್ಮೆಲ್ ಬರೋದಿತ್ತು. ಸೊ ಎಂಕಲ್ ಮಾತ ಬತ್ತದು ಮುಲ್ ತಿಂಡಿ ತಿನ್ನೊಂದು ಈ ಹೋಟೆಲ್ ಓನರ್ಡ ಪಾತೆರ್ನಾಗ ಈ ಹೋಟೆಲ್ ಒಂಜಿ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ಎಂಕಲೆಗ್ ಗೊತ್ತಾಗ. ಈ ಹೋಟೆಲ್ ರಾತ್ರಿ 12 ಗಂಟೆಗೆ ಓಪನ್ ಆಪುಂಡು, ನೆಕ್ಸ್ಟ್ ದಿನ ಮಧ್ಯಾಹ್ನ 12 ಗಂಟೆಗೆ ಕ್ಲೋಸ್ ಆಪುಂಡು. ಸೊ ಅದಾಗ ಎಂಕಲೆಗ್ ಒಂಜಿ ಐಡಿಯಾ ಬತ್ತಂಡು ಎಂಕಲ್ ದಾಯಗ್ ಈ ಹೋಟೆಲ್ ಒಂಜಿ ಸ್ಟೋರಿ ಮಲ್ಪೆರೆ ಬಲ್ಲಿ ಪಂಡದ್ದು. ಸೊ ಅಂಚಾದ್ ಎಂಕಲಿನಿ ಮುಲ್ಪ ಉಲ್ಲ ಒಂದೇ ಬಿಗಿನಿಂಗ್. ಫ್ರೆಶ್ ಪಲಾವ್. ಸೊ ಯಾನ್ ವೆಜ್ ಕೂರ್ಮ ದೊಡ್ಡ ಪಲಾವ್ ತಿನ್ನೋದಿಲ್ಲ. ಇರು ಇದು ಮುಟ್ಟ ಪಲಾವ್ ತಿಂತೆ, ಚಟ್ನಿ ಪಲಾವ್ ತಿಂತೆ, ಬಟ್ ಕೋರಿ ಚಾರ್ ದೊಡ್ಡ ಇದು ಮುಟ್ಟ ಟ್ರೈ ಮಾಡ್ತಿ ಪಲಾವ್ ಇದು ಸುಖ ಎಂಚಾಪುನೊಂದು. ಸೊ ಯಾನ್ ಟ್ರೈ ಮಲ್ಪನ ಇರನ್ ಲೇಟ್ ಉಂಡಾ? ಇದೆ ಆಪ್ಲೆ ಸೂಪರ್. ಸೊ ಯಾನನ ಕಾಪುಜಿ. ಸೊ ಬೆಚ್ಚ ಬೆಚ್ಚ ಪಲಾವ್ ಟ್ರೈ ಮಲ್ಪದ. ಉಂಡು ಪಲಾವ್ದ ರೈಸ್ ಎಡ್ಡೆ ಕ್ವಾಲಿಟಿ ಇದ ರೈಸ್ ಲಾಯ್ಕ್ ಬೇಯ್ದನೆ ಆಕ್ಚುಲಿ ಪಲಾವ್ ರೈಸ್ ಬೇಯ್ದಿನ ಎಡ್ಡೆ ಟೇಸ್ಟ್ ಮುಗುಲರ್ ಇಲಾಖೆ ತಿಂದ್ರೆ ನೈಟ್ ನೈಟ್ ಉಪ್ಪು ಕೋರಿ ಸಾರ್ ಬೋಕ ಪಲಾವ್ ತಿಂತ ಫಸ್ಟ್ ಟೈಮ್ ತಿಂತೀನಿ ಲೈಫ್ ಕೋರಿ ಸಾರ್ ಬೋಕ ಪಲಾವ್. ಬೋಲ್ತಿ ಬಂದೋಗೆ ಸರಿ ಗೊತ್ತಾಯ್ತು ನೀನು ಪರೋಡ ಗೊತ್ತಾಗ ಕೋರಿ ಸಾರ್ ಪಲಾವ್ ಸೂಪರ್ ಆಯ್ತು ಟೇಸ್ಟ್. ಒಂದು ಟ್ರೈ ಮಾಡ್ಬಿಡಿ ಕೋರಿ ಸಾರ್ ದೊಡ್ಡ ಪಲಾವ್ ತಿಂದ್ರೆ ಟ್ರೈ ಮಾಡ್ಬಿಡಿ ಸೂಪರ್ ಆಯ್ತು. ಇಡ್ಲಿ ಮಾತ್ರ ಮುಜಾರೆ ಬಕ್ಕಾವೆ ಎಲ್ಲರ ಮೇಲೆ ಇಡ್ಲಿ ತಿನ್ಪಿನಾಗ ಮಾತ್ರ ಒಂದು ಲೇಟ್ ಪರ್ಪನೆಡ್. ಸೊ ಪಲಾವ್ ಮಸ್ತ್ ಟೇಸ್ಟ್ ಉಂಟು. ಸೊ ನೆಕ್ಸ್ಟ್ ಏನು ಟ್ರೈ ಮಾಡ್ಬಾ ನೆಕ್ಸ್ಟ್. ಸೊ ಈ ಹೋಟೆಲ್ ಅಂತೂ 16 ಗಂಟೆ ಇಡ್ಬೇಕ ಬಡ ಪಿನಗಲಂತೂ ಅಂಜಿ ಸರ್ತಿ ಅಂಡಲ್ಲ ಕೆಲವೊಂದು ಒಣ ಸಿಕ್ಕೊಂಡು ಬಟ್ ನಮ್ಮ ಬಡೋದ ಲೆಕ್ಕ ತಿನ್ನೋಡ ಬಡ ಟೇಸ್ಟ್ ಪೂಜಿ ಏನೋ ಬಡ ಟೇಸ್ಟ್ ಉಂಡು ಪ್ಲಸ್ ಒಣ ಸದ್ದಿ ನಿಗಲೆಗೆ ಕರೆಕ್ಟ್ ಬಡ ಒಂದಿಪ್ಪನಾಗ ರೈಟ್ ಫುಡ್ ಪನ್ನೋಲಿ ಒಂದು ಅದೇ. ಸೊ ಅಂಚನೆ ಫುಡ್ದ ಪಾತೆರಿಯ ಅಂಚನೆ ಮುಲ್ಪ ಪರ್ರೆಗೇನು ಉಂಡನ್ಲಕ್ಕೆ ಏನು ಕತ್ತಾರಡ ಮುಲ್ಪ ಪರ್ರೆಗೇನು ಬರತಿಕ್ಕೊಂಡು ಪರ್ರೆಗೆ ಜ್ಯೂಸ್ ತಿಕ್ಕೊಂಡು ಲಸ್ಸಿ ಆರೆಂಜ್ ಲೆಮನ್ ಬೆಚ್ಚ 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 ಕಾಫಿ ಬೂಸ್ಟ್ ಹಾರ್ಲಿಕ್ಸ್ ಪೂರ ಉಂಟು ಮೊದಲು ಬೆಚ್ಚ ಬೆಚ್ಚ ಬೋರ್ಡ ಬೂಸ್ಟ್ ಹಾರ್ಲಿಕ್ಸ್ ಕಾಫಿ ಪೂರ ತೆಕ್ಕೊಂಡು. ಸೊ ರಾನ್ಸನ್ ಬೂಸ್ಟ್ ನಾನು ಕೊರ್ಕೊಂಡು ಬಿಡ್ಚೆ ಅಂದ ಆತು ತೋರಾತಿನ ಯೋ ಮಾರಿ ನಾನು ಬೂಸ್ಟ್ ಬರ್ತಿ ಅರೆ ಕಷಾಯ ಬೇರೆ ಉಂಡೆ ಬೂಸ್ಟ್ ಅಂತ ಕೊರಲ್ಲ ಜ್ಯೂಸ್ ಬೂಸ್ಟ್ ಗೊತ್ತಿಲ್ಲ ಮರ್ದಿತ್ತಿಲ್ಲ ಆಕ್ಚುಲಿ 12 ಗಂಟೆ ಇರ್ಬೇಕು ಈತ್ ವೆರೈಟಿ ತಿಕ್ಕನು ಮಸ್ತ್ ಕಮ್ಮಿ ಹೊಟ್ಟೆ ಆಕ್ಚುಲಿ ಖಾಲಿ ಇಡ್ಲಿ ಹೈವೇ ಸೈಡ್ ತಿಕ್ಕು ರಡ್ಮುಜಿ ವೆರೈಟಿ ಪುಣತೆ ಆಕ್ಚುಲಿ ಎಂಕಲೆ ಪ್ರಾಬ್ಲಮ್ ಏನೇನ ಬಂಡ ಲಾಕ್ ಡೌನ್ ಆಗಿ ಬುಕ್ ಬಂದತೆ ಕೆಲವೊಂದು ಹೋಟೆಲ್ ಆಕ್ಚುಲಿ ಸಿಕ್ಕೊಂಡಿತ್ತು 12 ಗಂಟೆ ಬುಕ್ ಅಲ್ಲ ಅಲ್ಲ ಇದು ಅವ್ರ ಬಂದಾತನ ಆಕ್ಚುಲಿ ನಾನು ಇನ್ನೊಂದು ಬಂಡ ಒಂದು ಇವಾಗ ರೊಟ್ಟಿ ಅರೆ ಮಾಡುವಾರೆ ನಾನೇನುಂಡು ಮತ್ತೆ ಇನ್ನು ಕೂರ್ಮ ಸೂಪರ್ ಕ್ಲಾಸ್ ಏನು ಪಕ್ಕಡೆಂಜಿ ವಿಡಿಯೋಗೋಸ್ಕರ ಬಂದಿಜ್ಜಿ ಮಾತ್ರ ವಿಡಿಯೋ ಸೈ ಕೂರ್ಮ ಸೂಪರ್. ರೊಟ್ಟಿ ಟ್ರೈ ಮಾಡ್ಬೋದಾ? ರೊಟ್ಟಿ ಇವಾಗ ಕೊರಿ ಸಾರ್ ನಮ್ಮ ತುಳುನಾಡದ ಫೇವ್ರೇಟ್ ಪೂರಕಲ್ಲ ಇದಕ್ಕೆ ರೊಟ್ಟಿ ಮಣ್ಣ ರೊಟ್ಟಿನ ನೆನಪನ ರೊಟ್ಟಿ ಜೈದು ಕೊಯ್ತೆ ಎಲ್ಲ ಹಾಕೊಂಡ್ಬಿಡ್ತು ರೊಟ್ಟಿ ಪೊಡಿ ಬಂತದ್ದು ಮಿತ್ತು ಗಸಿ ಬೈತನ ಫುಲ್ ನೈಕ್ ರೊಟ್ಟಿ ಆಯ್ತಾ ಪಕ್ಕ ಕಲ್ಲಡ ತಿಂಡಜ್ಜ ಆಹಾ ಇವಾಗ ಅವು ನೆನಪುಂಡ ಇಲ್ಲಡು ಮಾರಿ ಬಿಡೈತಲ್ಲ ರಾತ್ರಿ ಇರ್ ಜೊತಿಪ್ಪರು ಕೋರಿ ಕುತ್ತಾದ ಬರ್ತದ ನೈಟ್ ಅಮ್ಮ ಲಕ್ಕ ಮಾರಿ ಕೋರಿ ಕೋರಿ ಮೀನು ಕುತ್ತ ಜೆತ್ತದ ಲಕ್ಕದ ಕೋರಿ ರೊಟ್ಟಿ ತಿನ್ಪಿನ ಮಜಾನೆ ಬೇತೆ ಮಜಾನೆ ಬೇತೆಪ್ಪುಂಡು ಕೋರಿ ರೊಟ್ಟಿ ಬಂಜಿ ಪುಡ ಹೊಲಕೊಂಡು ಅಣ್ಣ ತಿನ್ನೋಡು ಬುಡ್ರಜ್ಜಿ ರಾತ್ರಿಗೆ ನಿದ್ರೆ ಗಂಜಿ ತಿಂದು ಹೋಗಿ ಆಕ್ಚುಲಿ ಮೇರನ ಕೂರ್ಮ ಉಂಡದೆ
ನಾರ್ಮಲ್ ಕೂರ್ಮ ಪರೋಟಕ್ಕೆ ಸೂಟ್ ಹಾಕೊಂಡು ಪಲಾವ್ಗ ಸೂಟ್ ಪೂರಕ್ಲ ಪಲಾವ್ ಇದು ಕೋಲ್ಸಾರ ಒಂದು ಬೊಕ್ಕ ದೋಸೆಗ್ಲ ಸೂಟ್ ಹಾಕೊಂಡು ದೋಸೆ ತಿಂದೆ ಪಲಾವ್ ತಿಂದೆ ಇದ್ದೆ ರೊಟ್ಟಿ ತಿಂದಿಲ್ಲ ರೊಟ್ಟಿ ಕಂಪನಿ ಮುಚ್ಚಿದೆ ಪಂಡ ಅವು ಕಾಂಬಿನೇಷನ್ ಎಂಜಿ ನೆಕ್ಸ್ಟ್ ಲೆವೆಲ್ ರೊಟ್ಟಿ ಬೊಕ್ಕ ಕೋರಿಸಾರ ತುಳುನಾಡು ಅಫಿಷಿಯಲ್ ಫುಡ್ ಫುಡ್ ಅಂಚ ಕೋರಿ ಅವನೇ ಆಫೀಷಿಯಲ್ ಉನ್ನಲ್ ಪುಲಿ ಶಟಲ್ ಬಾಕ್ಸ್ ಎಂಚ ಒಂಜಿ ಅಫಿಷಿಯಲ್ ಚಾನಲ್ ದಾಲೊಂಡ ಸ್ಲೋಗನ್ ಉಂದಾಂಡ ಅದೇ ಶಟಲ್ ಬಾಕ್ಸ್ ತುಳುನಾಡು ಅಫಿಷಿಯಲ್ ಚಾನಲ್ ಎಂಚನ ಗೊತ್ತು ಯಾಪಲ್ಲ ಮಾರು ಇತ್ತ ಮುಂಚೆ ತಿನ್ನಗ ಕ್ಯಾಮರಾದ ಪಿರ ತಿನ್ನರೆಗ್ಲ ಲೈಟ್ ಬಸ್ ತಿನ್ನರೆಗ್ಲ ಎಂಚ ಫೀಲ್ ಆಂದಿಪ್ಪು ಒಂಜ ಲೈಟ್ ಅಲ್ಲ ಪುಡಿ ಕ್ಯಾಮರಾ ಜೊಲ್ಲೆ ಬುಡ್ದು ಬುಡ್ದು ಅಣ್ಣ ಪಾರ ಹೇಗೆ ಪಾರ ಆರು ಒಂಜಿ ಗೈಡ್ ಲೈಟ್ ಒಂಜಿ ಗೈಡ್ ಪಿಂಗ್ ಮುಂದೆ ಪಾಪ ಉಮ್ಮೆಲೆ ಗಿಡ ಮೇದ ಪಂಡ ಮೇದ ಸಾರಿ ಬೊಕ್ಕ ಪೂರ ಕಿರ್ಮುರು ಮೇರೆ ಓಯ್ ಸದಸ್ಯ ಅಣ್ಣ ಏರ್ ಸುಮ್ ಬ್ರೋ ಬ್ರೋ ಸೊ ಇರ್ನ ಟಿ ಶರ್ಟ್ ಭಾಷೆ ಹೋಗ್ಕೊಂಡಿ ಅದೇ ಅಗಲೆಗ್ಲ ಕೊರ್ಲೆ ಎರೆಗೆ ನಮ್ಮ ಒರಿದಿನ 2 ಜನಕ್ಲ ಎಂಗಲ್ ಪರ್ರೆಗಿನ ಕೊರ್ತಾರೆ ಪರ್ರೆ ಜ್ಯೂಸ್ ಕೊಡು ಏನು ಜ್ಯೂಸ್ ಉಂಟು ದಾಳಿಂಬೆ ಚಿಕ್ಕು ಕೊರ್ಲೆ ಒಂಜಿ ಮಿಕ್ಸ್ಡ್ ಫ್ರೂಟ್ ಕೊರ್ಲೆ ಒಂಜಿ ಚಿಕ್ಕು ಕೊರ್ಲೆ ಐತ ಬೊಕ್ಕ ಬಂದ್ ಪಾಪ ಐತ ಚುಕ್ಕು ಬಂದು ಇಷ್ಟನಾ ಇಡಿ ದಾದ ಪುಡು ಫ್ಯಾಟ್ ಡಾಟ್ ಕಿಸ ಪರ್ತು ಬಿಡು ಇದು ಚುಕ್ಕು ಬಂದು ಇಷ್ಟನಾ ಚಿಕ್ಕು ಸೋರ ಬಂದು ಮಸ್ತ್ ಇಷ್ಟ ಚಿಕ್ಕು ಜ್ಯೂಸು ನಿಜ ಗೊತ್ತನೆ ಸಾಕಾದಿಪ್ಪಡು ಮಸ್ತ್ ಇರೆಗೆ ಅದಾಗಿದೆ ಬರೋಡಿ ಉಣಸು ಇತ್ತೆಲ್ಲ ಸಾಕಾಗ್ತದೆ ಅಣ್ಣ ತಿಂತೀನಿ ಇಲ್ಲ ಒಂದು ಶೂಟ್ ಫಿನಿಶ್ ಮಾಡಿ ಗೊತ್ತಿಲ್ಲ ಅದ ಫ್ಯಾಟ್ ಡಾಟ್ ಫೋನ್ ಅಂತೀರು ಬಲ ಬಂಡಿ ಅಂಚಿನ ಮಲ್ಪೆಡು ಪತ್ರ ಒಂಜಿ ಗಂಟೆ ಬೊಕ್ಕ ಕೆಲವು ತೂವಲ್ ತಿಕ್ಕು ನಮ್ಮನಿಲ್ಲು ಅವು ಕಾಣದಿ ಕುಚಿನಿ ಬಯ್ಯಾಗೆ ಬಯ್ಯ ಮಾತ್ರ ಹಿನ್ನೆಲೆ ಸಂಗೀತ ರಾಜನ್ ನಾಗೇಂದ್ರ ಒಂದು ಚಿಕ್ಕು ಒಂದು ಸೊ ಚಿಕ್ಕು ಜ್ಯೂಸು ಫುಲ್ ಚಿಲ್ಡ್ ಅದೊಂದು ಚಿಕ್ಕು ಜ್ಯೂಸು ಮಿಕ್ಸರ್ ಮೇಲೆ ಮುಚ್ಚಲೆಟ ಕಲಪಿದರು ಎಲ್ಲ ಕಲಲಿ ಮುಚ್ಚಲ ಹಗಲು ಪಾಪ ತಗೊಂಡಿರ್ಬಾರ ಹಾಕೊಂಡು ತಿಂದು ಬೈತೀನಿ ಅಗಲ್ ಬಂಜಿ ಕಮ್ಮಿ ಅಲ್ಪ ಗೊತ್ತಮ್ಮ ನಾನು ಸೈಜ್ ತುಲೆ ಅಗಲ ತೋನೇರಿ ಅಂಚೆ ತೋಜಿಂಡ ನಾನು ಪಾಪದಿಲ್ಲ ಅದೊಂದು ಮಿಕ್ಕಲಿಂಚೆ ಕಲಪಿನಿ ಆಯ್ತು ಒಂದು ಇನ್ನ ತುಪ್ಪ ಕೊಡು ಪೀಂಟಾರ ಥ್ರೆಡ್ ಇಜ್ಜೆ ಮಿತ್ತೋಯ್ಪಲಿ ಈ ಪೂರ್ತಿ ಗೇರ್ ಮಾಡ್ಕೊಳ್ಳೋ ಯಾ ಮಿಕ್ಸ್ಡ್ ಫ್ರೂಟ್ ಇನ್ನು ಏನ ಚುಕ್ಕು ಚಿಯರ್ಸ್ ಬ್ರೋ ಚಿಯರ್ಸ್ ಬ್ರೋ ಚಿಯರ್ಸ್ ಒನಕ್ಕೆ ಎಂಗಲ್ ಹೊಸ ಪದಾರ್ಥ ಬ್ರೋ ಉಂಟ್ಲಿ ಮುಳುಂಡು ಏನು ಪಪ್ಪಡ ಬರ್ತೀರಿ ಇದು ಊಟ ಸೊ ಈ ರೆಸ್ಟೋರೆಂಟ್ಗೆ ಎಂಕಲ್ ಹೊಸ ಪದಾರ್ಥ ಒಂದಿಲ್ಲ ಬ್ರೋ ರೆಸ್ಟೋರೆಂಟ್ ಬ್ರೋ ಅಂಕಲ್ ವರ್ಲ್ಡ್ಸ್ ಬೆಸ್ಟ್ ಬ್ರೋ ಅಂಕಲ್ ರೆಸ್ಟೋರೆಂಟ್ ರೆಸ್ಟೋರೆಂಟ್ ಅಂಕಲ್ ರೆಸ್ಟೋರೆಂಟ್ ಇದಕ್ಕೆ ಪದಾರ್ಥ ದೀಲೆ ಅರ್ಥೋಲಿ ವರ್ಲ್ಡ್ಸ್ ಬೆಸ್ಟ್ ಬ್ರೋ ಗಿಚ್ಚಿದ್ದೇವೆ ಕಿತ್ತ ಅಂಕಲ್ ಸುದ್ದಿ ಬಣ್ಣ ಟಿ ಶರ್ಟ್ ನಮ್ಮದ ಕೊಡ್ತೀನಿ ಸುದ್ದಿ ಬನ್ನಿ ಒಂದು ಸೇಮ್ ಟಿ ಶರ್ಟ್ ಆರು ಎಲ್ಲ ಮದ್ವೆ ಸಚಿನ್ ಗಿಫ್ಟ್ ಕೊಡೋದಲ್ಲ ಸೊ ಎಂಕಲ್ ಆ ಪ್ಲೇಸ್ పోయాయి ఆ ఫుడ్ అంతూ మస్తు ఎడ్డ అవుతుంది ఆ ప్లేస్లో ఎడ్డ అవుతుంది ఆ ఫుడ్ మಲ್ತು ಕೊರ್ಪಿನಾರ್ಲ ಮಸ್ತ್ ಎಡ್ಡೆ ಜನ ಇತ್ತಿರಾರು ಸೊ ಎಂಕಲ್ ಅಂತ ಆ ಫುಡ್ ಎಂಜಾಯ್ ಮಲ್ತಾ ಆಂಡ ಒಂದೊಂದು ನಮ್ಮ ಊರ್ದ ಹೋಟೆಲ್ ನಮ್ಮ ಸಪೋರ್ಟ್ ಮಲ್ಪೊಡೆ ಹಾಕೊಂಡು ಆಂಡ ನಮ್ಮ ಈ ವಿಡಿಯೋ ತೂಪಿನಗಳ ಎಂಕ್ಲು ಏನ ಪನೊಂದುಲ್ಲ ಪಂಡ ಅಲ್ಪ ಏನ ಆ್ಯಕ್ಚುಲ್ ಏನ ಹಾಕೊಂಡು ಅವೆನ್ನಿಗಲೆ ಪನೋಡೆ ಹಾಕೊಂಡು ಒಂಜಿ ಇನ್ಸಿಡೆಂಟ್ ಹೆಸರದು ಎಂಕಲ್ ಆ ವಿಡಿಯೋನು ಬೇಗ ಕ್ಲೋಸ್ ಮಲ್ಪೊಡಂದ ಆಂಡ್ ಎಂಕಲ್ನ ಉದ್ದೇಶ ಐತೆ ಎಂಕಲ್ ಏನಲ್ಲ ಒಂಜಿ ವಿಡಿಯೋ ತೋಜಾಯ ಪಂಡ ಅವೇನು ನಮ್ಮ ಸಬ್ಸ್ಕ್ರೈಬರ್ನಾಗ್ಲ ಅಡೆ ಪೋಡ್ ಪನ್ಪಿನ ಎಂಕಲ್ ಆಸೆ ಇಪ್ಪುಂಡು ಆಂಡ ಎಂಕಲ್ ಒಂಜಿ ರಿಕ್ವೆಸ್ಟ್ ಏನ ಮಲ್ತೊಂದುಲ್ಲ ಪಂಡ ಲೇಟ್ ನೈಟ್ ಪೋನಾಗ ಸ್ಪೆಷಲಿ ಫ್ಯಾಮಿಲಿ ದೊಟ್ಟು ಮಿಗ್ಲು ಪೋಪರಡ ಅಂಡ ಒಂತೆ ಜಾಗ್ರತೆ ಮಲ್ಪಲೆ ದಯಪಂಡ ಫ್ಯಾಮಿಲಿ ದೊಟ್ಟು ಪೋನಾಗ ಒಂಜಿ ಆತ್ ಸೇಫ್ ಆಗ್ತಾನೆ ಎಂಗಳಿಗಿಂತ ಬಣ್ಣ ಎಂಗ್ಲ ಕುಲ್ದುಪ್ಪನಗನೆ ಆಕ್ಚುಲಿ ವಿಡಿಯೋ ಆಗಲ ವಿಡಿಯೋ ಫುಲ್ ಕಂಪ್ಲೀಟ್ ಆಯ್ತು ಕೂಡಲ ಮಲ್ಪರೆತ್ತನೆ ಎಂಗಳಿಗೆ ಮಲ್ಪೆರೆತ್ತು ಒಂಜಿ ಟೀಮ್ ಬತ್ತಂಡು ಟೀಮ್ ಒಂಜಿ ಗಾಡಿ ಟೀಮ್ ಬತ್ತಂಡು ಪೂರ ಪಾರೊಂದು ಬಾಟ್ಲಿ ಕೈಟ್ ಬಸೊಂದು ಪಣ ಕೆಲವರೆ ನಡಪರ ಹೊತ್ತು ಜೆಟ್ ಆತ್ ಬರ್ದಿತ್ತೀರಿ ಸೊ ಎಂಗಳ ಸೇಫ್ ತೋಜಿ ಏಕೆ ಎಂಗಳ ಲಕೋತ್ತ ವಿಡಿಯೋ ತೂದುಲ ಫ್ಯಾಮಿಲಿ ಮತ್ತೆ ಪೋಚಿ ಅಂಡ ಬಡಾವದ ಟೈಮಿಂಗ್ ನಮ್ಮ ಗಾಡಿ ಪೋಲಿ ಅಂಡ ಜವನ ಒಟ್ಟು ಇತ್ತಿಂದ ಪೋಲಿ ಕರೆಕ್ಟ್ ಸೊ ಅಂಚದ ಎಂಕಲ್ ರಿಕ್ವೆಸ್ಟ್ ಮಲ್ಪನೈತೆ ನಿಗಲ್ನ ಸೇಫ್ಟಿ ನಿಗಲ್ಡನೆ ಇಪ್ಕೊಂಡು ಸೊ ಎಂಕಲ್ ಆಯ್ತಾ ಜವಾಬ್ದಾರಿ ತೊಂದರೆ ಆಪೇಜಿ ಎಂಕಲ್ ನಮ್ಮ ಊರು ಈನ ಎಡ್ಡೆ ಉಂಡು ಅವೇನು ತೋಜಾರೆ ಟ್ರೈ ಮಲ್ಪುವ ಸೊ ಅಂಚದಲ್ಲಿ ಏನು ಆ್ಯಕ್ಚುಲಿ ಏನಾಯ್ತು ನಾವು ಅವಳ ಎಂಕಲ್ ಪನೋಡೆ ಆಪುಂಡು ಸೊ ಇದ ಮುಟ್ಟ ಈ ವಿಡಿಯೋ ತೂಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಈ ಚಾನಲ್ನ ಸಪೋರ್ಟ್ ಮಲ್ತೊಂದು ಪ್ಲೇ ನಿಗಲ್ನ ಪ್ಲೇಸ್ ಏನಾಂಡ ಇಂಟ್ರೆಸ್ಟಿಂಗ್ ಏನಾಂಡ ಪ್ಲೇಸ್ ಇಪ್ಪಡು ಅಥವಾ ಏನಾಂಡ ಇಂಟ್ರೆಸ್ಟಿಂಗ್ ವ್ಯಕ್ತಿ ಇಪ್ಪಡು ದಾದಂಡ ಇತ್ತಂಡ ಎಂಕಲೆ ಕಮೆಂಟ್ ಮಲ್ಪ್ಲೆ ಸೊ ಅವೆಲ್ಲ ಪೊದ್ದಮ ವಿಡಿಯೋ ಮಲ್ಪುಗಟ ದಾಲ ಕಮೆಂಟ್ ಮಲ್ಪ್ಲೆ ಇಜಿಂದ ಕರಾವಳಿ ಪೀಪಲ್ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಚಾನಲ್ ಹತ್ತಿ
ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಡಿಎಂ ಅನ್ಪುಲಿ ಡೈರೆಕ್ಟ್ ನಮ್ಮ ಫ್ಯಾಟ್ ಎಡ್ ತೂಪೇರು ಇಂಜಿನ ಮೇಲ ತೂಪೇರು ಸೈಡ್ ನಿಕಲ್ದಲ್ಲ ಅಂಚಿನ ಪ್ಲೇಸಸ್ ಇತ್ತನ ಇನ್ಸ್ಟಾಗ್ರಾಮ್ ಡಿಎಂ ಅನ್ಪುಲಿ ಕಮೆಂಟ್ ಲ ಪಾಡ್ಲೆ ಆ ಪ್ಲೇಸ್ ಪುದರ್ ಸ್ವಲ್ಪ ಲೊಕೇಶನ್ ಕಮೆಂಟ್ ಪಾಡ್ಲೆ ಅಡೆ ಬರ್ಪೆ ಅಂಕುಲು ಟೈಮ್ ಅಲ್ಲಿ ಬರ್ರೆ ಬರ್ರೆ ಐನಾತ್ ಟೈಮ್ ಟೈಮ್ ಅಲ್ಪ ಮುಟ್ಟೊಡಿತನ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇದಮಟ ತೊಯ್ನೈಕ್ ಸೊ ಬೈ ಫುಲ್ ಆತನ ಬೈ ಬೈ ಪೂಜೆ ಮಾಡ್ತೀನಿ ಗಟ್ಟಿ ಜೋಕ್ ಬೈ ಬೈ